ಬಂಧುಲಿಗ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತ್ರೆಗ್ಲ ಸ್ವಾಗತ. ಇತ್ತೆ ಕುಕ್ಕು ಪೆಲಕಾಯ್ದ ಸೀಸನ್. ಒಲ್ಪ ತುಂಡಲ ಮರಟ್ ಕುಕ್ಕುದ ಮರಟ್ಲ ಪೆಲತ ಮರಟ್ಲ ಮುಡಿಪೋತುಂಡು. ಸೊ ಎಲ್ಲಿಯ ಗುಜ್ಜೆ ತೂಯಿಸಾತಿಗೆ ನವ ಕಾಪುನು ಒಂಜಿ ಎಲ್ಲಿಯ ಗುಜ್ಜೆದ ಕಜಿಪ್ ಮನ್ಪುಗ ಅಂದ. ಸೊ ಯಾನಿನಿ ನಿಕ್ಲಿಗೆ ಒಂಜಿ ಗುಜ್ಜೆದ ಗಸಿ ಎಂಚ ಮನ್ಪುನ ಒಂದು ಪಂದು ಕೊರ್ಪೆ. ಇದು ನಮ್ಮ ಕುಡ್ಲಡ್ ಮಾತೆರ್ಲ ಈ ಸೀಸನ್ ಹೆಚ್ಚಾದ ಮನ್ಪೇರು. ಕೆಲವೇರು ಗುಜ್ಜೆದ ಪಲ್ಯ ಮನ್ಪೇರು, ಕೆಲವೇರು ಗುಜ್ಜೆದ ಪೋಡಿ ಮನ್ಪೇರು. ಅಂಚನೆ ಯಾನಿ ನಿಕ್ಲಿಗೆ ಗುಜ್ಜೆ ಗಸಿ ಎಂಚ ಮನ್ಪುನೊಂದು ಪಂದು ಕೊರ್ಪೆ. ಸೊ ಗುಜ್ಜೆ ಗಸಿ ಮನ್ಪೆರೆ ಮಸ್ತ್ ಲತ್ತ ಗುಜ್ಜೆದ ತುನೋಚಿ ಒಂಚೂರು ಐತ ಪೆಲ್ತರಿ ಆಯ್ನ ಮಸ್ತ್ ಬುಲೆತಿನ ಲತ್ ಅದ ಪೆಲ್ತರಿ ಆವೋ ಒಂದು ಬತ್ತಿನಂಜಿಂದ ಗುಜ್ಜೆದೆ ತೊನ್ನೆ. ಸೊ ಅವೇನು ಇಲ್ಲೆಲ್ಯ ಮೂಡ್ದು ಐಕ್ ಮಂಜಲ್ ಬೆಲ್ಲ ಬೊಕ್ಕ ಉಪ್ಪು ಪಾರ್ದು ಬೇಯ್ಪಾದ್ಯೋನ್ಗ. ಸೊ ಐತ ವಿಡಿಯೋ ಮನ್ಪೆರೆ ಎಂಕ ಮರತು ಪೋಂಡು. ಸೊ ನಿಕ್ಲೆಗೆ ಎಂಪೇರ ಪನ್ಪೆ ಎಲ್ಯ ಮೂಡ್ ದೀತಿನ ಗುಜ್ಜೆಗ್ ಮಂಜಲ್ ಬೊಕ್ಕ ಉಪ್ಪು ಬೊಕ್ಕ ಒಂಜಿ ಚೂರು ಬೆಲ್ಲ ಇಂದೇನು ಈತೆನ ಪಾರ್ದು ಬೇಯ್ಪಾದ್ಯೋ ನೋಡು. ಆಯ್ಬೊಕ್ಕಿತ್ತ ಮಸಾಲಾಗ ಒಂಜಿ ಅರ್ಧ ತಾರೈ ತೊಂದೆ ಪಂಡ ಒಂಜಿ ಗಡಿ ತಾರೈ ಐಕ್ ಒಂಜಿ 6-7 ಉದ್ದ ಮುಂಚಿ ಈ ಕಜಿಪುನು ಮಸ್ತ್ ಖಾರ ಮನ್ಪೋಚಿ ಇದು ಒಂಚೂರು ಚಪ್ಪೆ ಕಜಿಪು. ಸೊ ನೆಕ್ ಒಂಜಿ 6-7 ಉದ್ದ ಮುಂಚಿ ಯಾವುದು ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಪೊತ್ತದ್ ದೀತಿನ ಅವೇನು ಒಂಚೂರು ಪೊತ್ತದ್ ದೆತ ನೋಡು ಕೊತ್ತಂಬರಿ ಬೊಕ್ಕ ಪಜ್ಜಿ ಜೀರಿಗೆ ಒಂಜಿ ಅರ್ಧ ಟೀ ಸ್ಪೂನ್ ಯಾವುದು. ಸೊ ಈ ಮಾತ ಸಾಮಾನ್ಲೇನು ಪಾಡೊಂದು ಎಡ್ಡೆ ಫೈನ್ ಪೇಸ್ಟ್ ಮಂತೊಲ್ಲೆ ಮಸ್ತ್ ತೆಲೂಪು ಮನ್ಪೋಚಿ ಒಂಚೂರು ಪೇಸ್ಟ್ ದಪ್ಪ ಉಪ್ಪಡೆ ಮಸ್ತ್ ತೆಲುಪು ಪಾಂಡವು ನೀರು ಹಾಪುಂಡು ಕಜಿಪು ಒಂಚೂರು ಗಸಿ ಆಯ್ನ ಹಿಡ್ದ ಹತ್ರ ಒಂಚೂರು ದಪ್ಪ ಉಪ್ಪಡೆ ಈತೆನ ಪಾಡ್ದು ಮಸಾಲ ಕಡೆಯೋ ನೋಡು. ಸೊ ಈ ಗುಜ್ಜಿನ ಬೇಯ್ಪಾನಾಗ ಐಕ್ ಒಂಜಿ ತುಂಡು ಎಲ್ಲಿಯೋ ಶುಂಠಿಲ ಯಾನ ಗುದ್ದದು ಪಾಡೊಂದೆ. ಸೊ ಒಂಚೂರು ಗ್ಯಾಸ್ಟ್ರಿಕ್ ಆಯ್ನ ಹಿಡ್ದಾದ್ರ ಐಕ್ ಒಂಚೂರು ಶುಂಠಿಲ ಪಾಡೋನಲ್ಲಿ ಬೊಚ್ಚಂದಿನಕಲು ಅವು ಆಪ್ಷನಲ್ ಅವೇನ ಸ್ಕಿಪ್ಪಲ ಮನ್ಪೊಲಿ. ಸೊ ಇತ್ತೆ ಕಡೆ ದೀತಿನ ಮಸಾಲನ ನಮ್ಮ ಬೇಯ್ಪಾದ ದೀತಿನ ಗುಜ್ಜೆಗ ಪಾಡ್ಗ ಅವಿನ ಬೊಕ ಗ್ಯಾಸ್ ಸಮೇತ ದೀದ್ ಎಡ್ಡೆ ಕೊದ್ದಿಯರೆ ದೀಕ ರುಚಿಗೆ ಬೋಡಾಯ್ನಾತು ಉಪ್ಪುಲ ಪಾಡೊಲ್ನೆ ಬೇಯ್ನಾಗ ಗುಜ್ಜೆಗೆ ನಮ್ಮ ಉಪ್ಪು ಪಾಡೊಂದ. ಸೊ ತೂದು ಪಾಡೊಲ್ನೆ ಅದ ತೂದು. ಸೊ ಎದ್ದೆಂದು ಕೊದ್ದಿಯಡ್ ಆ ಪೊರ್ತುಗ ನಮ್ಮ ಒಂಜಿ ಒಗ್ಗರಣೆ ಎಲ್ಲ ರೆಡಿ ಮನ್ಪುಗ. ಸೊ ಒಗ್ಗರಣೆಗ್ ಒಂಜಿ 3 ಟೀ ಸ್ಪೂನ್ ದಾತ ತಾರೆದೆಣ್ಣೆ ಐಕ ಒಂಜಿ ಟೀ ಸ್ಪೂನ್ ದಾತ್ ಉರ್ದುದ ಬೇಳೆ. ಸೊ ಉರ್ದುದ ಬೇಳೆ ಎಡ್ಡೆ ಪೊತ್ತಿ ಬೊಕ್ಕ ಐಕ್ ಒಂಚೂರು ಸಾಸೆಮಿ ಪಾಡ್ಲೆ. ಸೊ ಸಾಸೆಮಿಲ ಚಟಪಟ ಪಂದಾಯ್ ಬೊಕ್ಕ ಐಕ್ ಒಂಚೂರು ಒಗ್ಗರಣೆ ಸೊಪ್ಪು ಒಂಚೂರು ಜಾಸ್ತಿಯೇ ಪಾಡ್ಲೆ ಆಯ್ ಬೊಕ್ಕ ಒಂಜಿ 4 ಬೆಳ್ಳುಳ್ಳಿ ಗುದ್ದುದಿನ. ಸೊ ಒಗ್ಗರಣೆದೊಟ್ಟಿಗೆ ಒಂಜಿ ತುಂಡು ಇಂಗ್ಲ ಪಾಡೊನ್ಲಿ ಒಂಜಿ ಎಲ್ಯ ತುಂಡು ಇಂಗ್ ಗಟ್ಟಿ ಹಿಂಗಾಂಡ ಒಂಜಿ ಎಲ್ಯ ತುಂಡು ಪೊಡಿ ಹಿಂಗಾಂಡ ಪೊಡಿಲ ಪಾಡೊನಲ್ಲಿ ದೇನು ಪಾಡ್ದು ಒಂದು ಎಡ್ಡೆ ಒಗ್ಗರಣೆ ಫ್ರೈ ಆಯ್ಬೋಕ ನಮ್ಮ ಬೇಯೊಂದೊಪ್ಪುನ ಗುಜ್ಜೆ ಕಜಿಪುಗು ಗಸಿಗ್ ಮಿಕ್ಸ್ ಮನ್ಪುಗ ಎಡ್ಡೆ ಪರಿಮಳ ಬರ್ಪುನ ಗುಜ್ಜೆದ ಗಸಿ ರೆಡಿ ಆತದ. ಈ ಸೀಸನ್ ನಿಕುಲು ಗುಜ್ಜೆದ ಗಸಿನ ತಿನ್ನೋಡೆ. ಸೊ ಇನ್ನೀ ಗುಜ್ಜೆ ತಿಕ್ಕಂಡ ಗುಜ್ಜೆದ ಗಸಿ ಮನ್ಪೆರೆ ಮರಪೊಚ್ಚಿ. ಸೊ ಎಡ್ಡೆ ಪರಿಮಳ ಬರ್ಪುನ ಗುಜ್ಜೆದ ಗಸಿ ರೆಡಿ ಆತನ ಒಂದು ನುಪ್ಪುದೊಟ್ಟಿಗೆ ಚಪಾತಿ ದೋಸೆ ಒಯ್ತೊಟ್ಟಿಗೆಲ್ಲ ಎಡ್ಡೆ ಕಾಂಬಿನೇಷನ್. ಸೊ ಇನ್ನೇ ಟ್ರೈ ಮನ್ಪ್ಲಿ ಯಾನಿಕ್ಲಿಗೆ ರೆಸಿಪಿ ಪಂತೆ ನಿಕುಲ್ ಅಟಿಲ್ ಮನ್ಪ್ಲಿ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನೇ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಅಂಚನೆ ಎನ್ನ ರೆಸಿಪಿ ವಿಡಿಯೋಸ್ನ ಶೇರ್ ಮನ್ಪ್ಲಿ ಲೈಕ್ ಮನ್ಪ್ಲಿ ಬೊಕ್ಕ ಕಮೆಂಟ್ ಮನ್ಪ್ಲಿ. ನನಾತ ರೆಸಿಪಿದೊಟ್ಟಿಗೆ ಯಾನ್ ನಿಕಲ್ನೊಟ್ಟಿಗೆ ಬರ್ಪೆ ಯಾನ್ ದಿಪ್ತಿರುತ್ತೆ ಶಿಟ್ಟಿ ಸೊಲ್ಮೇಲು.